ಓ ಮೀನ್ ಬೋರ್ಡ್ ಮಾತ್ರ ಬಗೆಲ್ಲ ಉಂಟು. ಅಡೆ ಮೀನು ನಂಗು ಎಟ್ಟಿ ಕೊಳತಾರು ಬಂಗುಡೆ ಬಲ್ಯಾರು ಡಿಸ್ಕೋ ಪೂರ ರೀತಿದ ಒಣ ಮೀನು ಮುಲ್ಪ ದಿಕ್ಕುಡು ಎಡ್ಡೆ ಫ್ರೆಶ್ ನಮ್ಮ ಲೋಕಲ್ ಮನ್ಪುನ ಮೀನು ಒಂಜಿ ಕಿರುಸ ಕಾಣಿಕೆ ಇರು ಹೆಲ್ಪ್. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮತ್ತೆ ಎಂಚುಲರ್ ಸೌಖ್ಯತೆ ನಮ್ಮ ನುಂಗೆಲ್ ಮೀನು ಮನ್ಪುನ ಪ್ರೊಸೀಜರ್ ಇಂಚ ನಿಕ್ಲೆ ತುಪ್ಪವೆ ಐನು ಉಪ್ಪುಡು ಪಾಡು ಬೇರೆ ಇಂಚ ಐನು ಏತ್ ಪೊರ್ತು ದುಂಬುಡು ಪಾಡೋಡು ಎದ್ದಿನ ಪಾಡು ಎಡ್ಡೆ ರೀತಿ ಮಲ್ತುದು ಸೇಲ್ ಮಲ್ಪೇರು ನಮ್ಮ ಲೋಕಲ್ ದಾರೆ ನಮ್ಮ ನೇಬರ್ ಮಲ್ಪೇರು ಐನಿಕ್ಲೆ ತೂಪಕ್ಕೆ ಬಂದು ವೀಡಿಯೋ ಮಲ್ತೊಂದುಲ್ಲೆ ಯಾಕೆ ನುಂಗೆಲ್ ಬೋರ್ಡ್ ಮೀನು ಬೋರ್ಡ್ ಇತ್ತನ ಕಾಂಟ್ಯಾಕ್ಟ್ ಮನ್ಪುಲೆ ಎಡ್ಡೆ ಫ್ರೆಶ್ ನುಂಗೆಲ್ ಮೀನು ಉಪ್ಪುಂಡು. ಓಕೆ ಅಲ್ಪ ನಿಕ್ಲೆ ತುಪ್ಪ ಬಲೆ ಕೊಲತರ ತಿನ್ಪತ್ತೆ ಐನು ಫಸ್ಟ್ ಉಪ್ಪು ಇಂಚ ಮ್ಯಾರಿನೇಟ್ ಮಲ್ಪಡು ಉಪ್ಪು ನುಂಗೆಲ್ ಮೀನು ಮನ್ಪಾರ ಇತ್ತು ಉಪ್ಪು ಪಾರ್ದೀತೇರು ದಕ್ಕೆರ್ದು ಮೀನು ಕಂತದ್ದು ಕೊಲತರನು ತುಳು ಎಡ್ಡೆ ನ್ಯಾಚುರಲ್ ಉಪ್ಪು ಹೆಲ್ತ್ಗಳು ಎಡ್ಡೆ ರಡ್ಡು ಮೀನು ಉಂಡು ಬೇರೆಕೆದ ಉಪ್ಪು ಪಾರ್ದೀತೇರು ತುಳು ನಿಕ್ಲೆಗೆ ಐನು ಉಪ್ಪುಡು ಪಾಡ್ನ ವೀಡಿಯೋ ಮಲ್ಪ ನುಂಗೆಲ್ ಮೀನು ಬೋರ್ಡ್ ಇತ್ತನ ಕಾಂಟ್ಯಾಕ್ಟ್ ಮನ್ಪುಲೆ ಮೇರೇನು ಎಡ್ಡೆ ಫ್ರೆಶ್ ನುಂಗೆಲ್ ಮೀನು ಉಂಡು. ಬರ್ತೀರಿ ಸೋಮಮ್ ನಮ್ಮ ನೇಬರ್ ತುಲೆ ನುಂಗೆಲ್ ಮೀನು ಉಪ್ಪುಡು ಪಾಟ್ ರೆಡಿ ಮಂತೊಂದುಲ್ಲೇರು ಒಣ ಮೀನು ಕಾಂಟ್ಯಾಕ್ಟ್ ಮನ್ಪುಲೆ ಫ್ರೆಶ್ ಕೊಲತ್ತಾರ್ ತುಲೆ ಏತ್ ಕ್ಲೀನ್ ಮಾಡಿ ದೇಕದೇರು ತುಲೆ ಉಪ್ಪು ನೀರಿಟ್ಟು ಪೂರ ಪಕ್ಕ ಏನ ಪುದರ್ತದೆ ಹಾಂ ದಾದ ಮೀನು ಬೋರ್ಡ್ ಇತ್ತು ಬರ್ರೆ ಬಲ್ಲ ಇಂಚು ಪೂರ ಬಲ್ಲ ಓ ಮೀನ್ ಬೋರ್ಡ್ ಮಾತ್ರ ಬಗೆಲ್ಲ ಉಂಟು. ಅಡೆ ಮೀನು ನಂಗು ಎಟ್ಟಿ ಕೊಳತಾರು ಬಂಗುಡೆ ಬಲ್ಯಾರು ಡಿಸ್ಕೋ ಪೂರ ರೀತಿದ ಒಣ ಮೀನು ಮುಲ್ಪ ದಿಕ್ಕುಡು ಎಡ್ಡೆ ಫ್ರೆಶ್ ನಮ್ಮ ಲೋಕಲ್ ಮಲ್ಪುನ ಇಲ್ಲದ ಅಲ್ಪನೆ ಮಲ್ಪುನು ಕ್ಲೀನ್ ಮಸ್ತ್ ಕ್ಲೀನ್ ಮಲ್ತದು ಬಲ್ಲೆ ಪೂರ ಪಾರ್ದು ಮಲ್ಪುನು ಉಪ್ಪು ನೀರು ಏತ್ ಬರ್ತೀವಿ ನುಂಗೆಲ್ ಮೀನು ಫ್ರೆಶ್ ಮೀನು ಹಾಂ ಅಪ್ಪ ಉಪ್ಪು ಪೂರ ಒಯ್ಪುನು ಅದ ಹಾಂ ಏತ್ ದೊಂಬು ರಡ್ಡು ದೊಂಬು ಹಾಂ ರಡ್ಡು ದೊಂಬೋಡು ನುಂಗೆಲ್ ಮೀನು ರೆಡಿ ಆಪುನು ಫ್ರೆಶ್ ಕೊಲತ್ತಾರು ಚಟ್ನಿ ಬರೋ ತಿನ್ ಬರತ್ತೆ ಹೋಟೆಲ್ ಒಂದೇ ಕೊಲತ್ತಾರು ನೆನಪು ತೆಕ್ಕದಾಂಡು ಕ್ಲೀನ್ ಮಾಡ್ತದೆ ಪೊಡಸ್ಪುರ ಎತ್ತಿರ್ನೈತೆ ತುಲೆ ಪೊಡಸ್ಪುರ ಪೋಣತೆ ಹಾಂ ಉಳ್ಳಂಜಿರ್ಗೆ ಮಾತ್ರ ಕೊಲತ್ತಾರು ಹಾಂ ಬಕ್ಕಪುರ ಟೈಮ್ ಹಾಕೊಂಡು ಎಲ್ಲೆಗೆ ಒಂದು ಒಂದು ಇಲ್ಲೇ ಮೀನು ಅದ್ರ ಅಪ್ಪ ಉಪ್ಪು ಹೋಯ್ಕೊಂಡು ಐಕ್ ಹಾಂ ಚಪ್ಪೆ ಎತ್ತಿನ ಎಡ್ಡೆ ಅಪ್ಪ ತುಲೆ ನುಂಗೆಲ್ ಮೀನಿಂದ ಪಿರಾಡು ಈತು ಬೇಲೆ ಉಂಡು ತಿನ್ನಾಗ ಸುಲಭ ಆಪುಂಡು ಬೇಲೆ ತುಲೆ ಏತು ಬೇಲೆ ಉಂಡು ಅಂದು ಕಾಂಡೆ ಪುಲೆ ಕಾಂಡೆ ಲೆಕ್ಕದು ದಕ್ಕೆ ಪೋಡು ದಕ್ಕೆ ಎರ್ದು ಮೀನು ತುಂಬುದು ಕನ್ನಡು ತುಲೆ ಈತ ತುಂಬುದು ಬತ್ತದು ನಮ್ಮ ಬೀಚಿದ ರೋಡ್ ಉಂಡು ಐಕ್ ಪಡಪ ಅನ್ಪೇರು ಐಕ್ ಅಡಿಕ್ ಪಾಡುವೇರು ಪೊಯ್ಯ ಪುರ ಆರೆ ಬಲೆ ಆಯ್ತು ನುಂಗೆಲ್ ಮೀನಿಗೆ ಐಕ್ ಹಸ್ಬೆಂಡ್ ವೈಫ್ ಮೊಕ್ಕಲು ಮಲ್ಪುನು ತುಲೆ ಇಂಚ ಪಾಡು ನುಂಗೆಲ್ ಮೀನು ಹಿಂಗ ಸ್ಟೇಜ್ ತುಲೆ ಚೂರು ಕಂತು ಪಾಡೋಡು ಚೂರು ಪಾಡೋಡು ಎಡ್ಡೆ ನುಂಗುಂಡ್ರು ಅಪ್ಪ ಮಿತ್ತು ಪಾಡ ನುಂಗುಜಿ ಐಕ್ ಬುಡ್ಪಾತ್ ಪಾಡೋಡು ಎಂಚ ಪಾಡೋಡು ತುಲೆ ಇಕ್ಲ ಕಾಂಟ್ಯಾಕ್ಟ್ ಮಾಡ್ಬಿಡಿ ಮೀನು ಪೂರ ಬೋಡಿತ್ತು ನಾವು ಫ್ರೆಶ್ ಮೀನು ನಮ್ಮ ಬೀಚ್ ಸೈಡಲ್ಲಿ ನಮ್ಮಿಲ್ಲೊಂದು ಸೈಡ್ ದ ಬೀಚ್ ಕೊಲತ್ತಾರ್ ಎಂಚ ಬೇಲೆ ಪೂರ ಬಂಗ ಆಪುಣದೆ ನುಂಗೆಲ್ ಮೀನು ರೇಟ್ ಕಮ್ಮಿಕೆ ಅಂದರೆ ಕೇನೊಚ್ಚಿ ಬಂಗ ತುಲೆ ಏತುಂಡು ನುಂಗೆಲ್ ಮೀನಿಂದ ಪಿರೋಡಿ ಇದು ಬಂಗ ಉಂಡು ತಿನ್ನ ಸುಲಭ ಆಪುಂಡು ಹಾಂ 100 ರೂಪಾಯಿ ಜ್ಯೂಸ್ ಜಾಸ್ತಿ ಕೊರ್ಲೆ ಬಂದು ಕೇನೊಚ್ಚಿ ತುಲೆ ಬಂಗ ಉಂಡು ಮಸ್ತ್ ತುವರ ಸುಲಭ ನಮಕ್ ಬಂಗ ಬತ್ತನೇ ಪ್ರಯತ್ನ ಪೂರ ಹಾಂ
ಹಾಕೊಂಡೊಂದಿಲ್ಲ ಒಂಜಿ ಟ್ರಿಪ್ ನಂಗೆ ಮೀನು ಹೆಂಗೆ ಒಂಜಿ ಕಿರುಸ ಕಾಣಿಕೆ ಇರು ಹೆಲ್ಪ್ ಡಿಸ್ಕೋ ಫ್ರೈ ಪೂರ ಪಾಡೋಡಲೆ ರೋಡ್ ಡೈರೆಕ್ಟ್ ಪಾಡುಜ ಒಂದು ಗ್ರೀನ್ ಮ್ಯಾಟ್ ಪಾಡೊಂದಿಲ್ಲ ತುಲೆ ಗ್ರೀನ್ ಮ್ಯಾಟ್ ಗೋಣಿ ಬಲೆ ಒಯ್ಯಾರೆ ಬಲ್ಲೆ ಐತೆ ಐಕೋಸ್ಕರ ತುಲೆ ಬಲೆ ಪಾಡೊಂದಿಲ್ಲ ನುಂಗೇಲ್ ನಮಗೆ ನೆತ್ತ ಫ್ರಾನ್ಸ್ದ ಕಜಿತ್ ಮಲ್ಪನಗ ನಾನು ಒಂದು ನಿಂಗೇನು ಬರ ಅಂದಾನೆ ಪಕ್ಕ ಒಂದಕ್ಕೆ ಬಾಡು ಮರೆಯಲ್ಲ ಪೂರ ಬೋಡಾಪ್ ನುಂಗೇಲ್ ಎತ್ತೊಲ್ನೆ ಅರೆ ಮರೆಯಲ್ಲ ಮೀನ್ ತಿಕ್ಕುಜಿ ನುಂಗೇಲೆ ಬೋಡು ನಮಕ್ ಕಡಲ ಮಲ್ಲ ಹಾಕೊಂಡು ಒಂದು ಉಪ್ಪು ಕಮ್ಮಿದ ಉಪ್ಪು ಜಾಸ್ತಿದ ಕೆಲವರಿಗೂ ಇಷ್ಟ ಆಪುಜಿ ಉಪ್ಪು ಕಮ್ಮಿದ ನುಂಗೇಲ್ ಮಲ್ಪ ಒಂದು ಮಸ್ತ್ ಕಜ್ಜಿಪ್ಪುಗಳು ಎಡ್ಡೆ ಹಾಕೊಂಡು ಅದೇ ಉಪ್ಪು ಕಮ್ಮಿ ಇತ್ತನ ಉಪ್ಪು ಕಮ್ಮಿ ಅಸ ಚಟ್ನಿ ಲಾಯಕ್ ಹಾಕ್ತಿದ್ದಾರೆ ಡ್ರೈ ಚಟ್ನಿ ಇಲ್ಲ ಮಂತದ ಇಕ್ಲೆ ಪಿದೇವರು ಕೊನೋಲಿ ಒಡೆ ಬೆಂಗಳೂರಿಗೆ ಕೊನೋಲಿ ಡ್ರೈ ಮಂತದ ನೀರು ಮಾಡಿದ್ರೆ ಬರಲಿ ಪ್ರಿಸರ್ವೇಟರ್ ಪೂರ ದಾಲೇಜ್ ನೆಟ್ ಕೆಮಿಕಲ್ ಖಾಲಿ ಉಪ್ಪುಲ ನುಂಗಿಲ್ಲ ನೀರು ಪಾಡ್ರೆ ಬಲ್ಲಿ ಪಾರ್ದಾಂಡು ನಾನು ಬಯ್ಯ ಬರ್ಪಿನಿ 4 ಗಂಟೆಗೆ ನಂಗೆ ಕಾತೊಂದು ಉಪ್ಪು ಕಕ್ಕೆ ನಾಯಿ ಪೂರ ಬರ್ಪುಂಡು ಖಾಲಿ ಇಂಚ ಪಾರ್ದು ಪೋಂಡು ಯಾವ್ಜಿ ಕಕ್ಕೆ ಕೊನಪುಂಡು ಗಿಡಿ ಕಕ್ಕೆ ಪೂರ ಬರ್ಪುಂಡು ತೂ ಒಂದು ಉಪ್ಪು ನೇನು ಅಲ್ಲೇ ಅಲ್ಲ ಬಿಲ್ ಉಂಟು ತುಲೆ ಬಿಲ್ ರೆಡಿ ಮಂದಿತ್ತೀರಿ ತುಲೆ ಕಕ್ಕೆಗಲ್ಲೇ ಕಕ್ಕೆ ನಾಯಿ ಪೂರ ಬರ್ಪುಂಡು ತೂ ಒಂದು ಉಪ್ಪು ಪೂರ Please like and subscribe support.